ಸರಿಲ್ಸ್ ಕಿಚನ್ಗೆ ಯಾನ ಸರಿಲ್ ಮಲ್ಪನ ಸೊಲ್ಮೆಲು ಇನಿತ ವಿಶೇಷ ಬಂಗುಡೆ ಪುಳಿಮುಂಚಿ ಕುಡ್ಲದ ವನಸು ಪನ್ನಗ ಪುಳಿಮುಂಚಿ ಖಂಡಿತ ನೆನಪಾಪುಂಡು ಐಟಲ ಕಾರದ ಬಂಗುಡೆ ಪುಳಿಮುಂಚಿ ಮರಪರೆ ಸಾಧ್ಯನೇ ಇಜ್ಜಿ ಅಂಚಾದ ನೀ ನಮ್ಮ ಬಂಗುಡೆ ಪುಳಿಮುಂಚಿ ಎಂಚ ಮಲ್ಪುನಿ ಪಂಡು ತೂಕ ಬಂಗುಡೆ ಪುಳಿಮುಂಚಿ ಮಲ್ಪರೆ ನಮಕ್ ಮುಖ್ಯವಾದ ಬಂಗುಡೆ ಮೀನು ಬೋರ್ಡು ಮೀನು ದೆತ್ತೊಂದಾಗ ಒಂದು ಮಸ್ತ್ ಫ್ರೆಶ್ ಇತ್ತಂಡ ಬಾರಿ ಎಡ್ಡೆ ಮೀನು ಫ್ರೆಶ್ ಉಂಡ ಇಜ್ಜಪ್ಪಂದು ತೂದು ದೆತ್ತೊಂದೆಡ್ಡೆ ಪುಳಿಮುಂಚಿಗೆ ಉದ್ದ ಮುಂಚಿ ಜಾಸ್ತಿ ಬೋರ್ಡು ಅಂಚನೆ ಯಾನು ಮುಲ್ಪ ಉದ್ದ ಮುಂಚಿ ಬೊಕ ಕುದ್ದೆ ಮುಂಚಿಲ ದೆತ್ತೊಂದೆ ಒಂದು ಅರ್ಧ ಟೀ ಸ್ಪೂನ್ ದಾತು ಮೆಂತೆ ಒಂದೇನು 1 ಟೀ ಸ್ಪೂನ್ ದಾತು ಎಣ್ಣೆ ಪಾಡ್ದು ರೋಸ್ಟ್ ಮಲ್ಕೊಡು ರೋಸ್ಟ್ ಮಲ್ತಿ ಪಕ್ಕ ಒಂದೇನು ನಮ್ಮ ಗ್ರೈಂಡ್ ಮಲ್ಕೊಡು ಗ್ರೈಂಡ್ ಮಲ್ಪನಾಗ ಐತೊಟ್ಟು ಪುಳಿ ಉಪ್ಪು ಮುಲ್ಪ ಏನು ಕಲ್ಲು ಉಪ್ಪು ಪಾಡ್ದೆ ಅಂಚನೆ ಮಂಜಲ್ದ ಪೊಡಿ ಕಾಯಿಮುಂಚಿ ಪೊಕ್ಕ ಶುಂಠಿ ಈತು ಪಾಡ್ದು ಒಂದಕ್ಕೆ ಒಂಚೂರು ನೀರು ಪಾಡ್ದು ಒಂದೇನು ಗ್ರೈಂಡ್ ಮಲ್ತದ ಪೇಸ್ಟ್ ರೆಡಿ ಮಲ್ತದ್ದಿಯೋಡು ಒಂಜಿ ಮನ್ನದ ಬಿಸಲದೆ ತಂದು ಐಕಿಯಾನ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ ಎಣ್ಣೆ ಪಾಡ್ದೆ ಎಣ್ಣೆ ಒಂಚೂರು ಬೆಚ್ಚಾಯ್ ಬೊಕ್ಕ ಐಕ್ ದಾಸಂಬಿ ಪಾಡ್ದು ದಾಸಂಬಿ ಪುಡೋನಾಗ ಐಕ್ ನಮ್ಮ ಗ್ರೈಂಡ್ ಮಲ್ತದ್ದೀತಿನ ಮುಂಚಿದ ಪೇಸ್ಟ್ನ ಪಾಡ್ದು ಒಂಜಿ 2 ನಿಮಿಷ ಅಂಚನೆ ಬೇಯರೆ ಬುಡೋಡು ಇತ್ತೆ ಐಕ್ ಒಂಚೂರು ನೀರು ಸೇರ್ಪಾದು ಮಿಕ್ಸ್ ಮಲ್ಪೊಡು ಪುಳಿಮುಂಚಿನ ಬೇತೆ ಬೇತೆ ವಿದ್ದಟ್ಟು ಮಲ್ಪೇರು ಇತ್ತೆ ಒಂದೇನು ಒಂಜಿ ಮುಚ್ಚಲ ಮುಚ್ಚಿದ ಒದ್ದೆ ದೀವೋಡು ಇತ್ತೆ ಒಂದಿತ್ತ ಕಲರ್ಲ ಚೇಂಜ್ ಆತಂಡ ಮಸ್ತ್ ಸಿಂಪಲ್ ಆಯ್ನ ಒಂಜಿ ರೆಸಿಪಿ ಅಂಚನೆ ಒಂದಕ್ಕೆ ಇಂಗ್ರೀಡಿಯೆಂಟ್ಸ್ಲ ಮಸ್ತ್ ಬೊಚ್ಚಿ ಮುಲ್ಪ ಯಾನ ಮೀನನ್ನ ಕಟ್ ಮಲ್ತದ್ದೀತೆ ನಿಖಲ್ ಬೋಡಾಂಡ ಮೀನಿನ ಮೂಜಿ ಪೀಸಸ್ಲ ಮಲ್ಪೊಲಿ ಇಜನ 2 ಪೀಸಸ್ಲ ಮಲ್ಪೊಲಿ ಇತ್ತೆ ಈ ಮೀನಿನ ಬಾಯ್ಲ್ ಆಯ್ನ ಮಸಾಲಾಗ ಪಾಡ್ದು ಬೇಯರೆ ದಿವೋಡು ಮೀನಿಗೆ ಮಸಾಲ ಕಂಪ್ಲೀಟ್ ಆದ ಕವರ್ ಆವೋಡು ಇತ್ತೆ ಒಂಜಿ ಮುಚ್ಚಳ ಮುಚ್ಚಿದ ಮೀನಿನ ಬೇಯರೆ ದಿವೋಡು ಒಂಜಿ 2 ನಿಮಿಷ ತಾಗೊಂಡು ಆತೆ ಇತ್ತೆ ಟೇಸ್ಟಿ ಆಯ್ನ ಸ್ಪೆಷಲ್ ಬಂಗುಡೆ ಪುಳಿಮುಂಚಿ ರೆಡಿ ನಿಖಿಲ ಟ್ರೈ ಮಲ್ಪ್ಲೆ ನಿಖಿಲೆಗ್ಲ ಒಂದು ಖಂಡಿತ ಇಷ್ಟ ಆಪುಂಡು ಒಂದೇ ನಮ್ಮ ನುಪ್ಪು ಇಜ್ಜಂಡ ದೋಸೆ ಇಡ್ಲಿ ತೊಟ್ಟಿಗೆ ತಿನ್ನೋಲಿ ಟ್ರೈ ಮಲ್ಪ್ಲೆ ನಿಖಿಲೆಗೆ ಇಷ್ಟ ಅಂಡ ನಿಖಿಲೆನ ಕಮೆಂಟ್ಸ್ ತೆರಿಪಾಲೆ.